वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं कृष्णं वन्दे जगद्गुरुम् अतसी पुष्पसङ्काशं हारनूपुरशोभितं रत्नकङ्कणकेयूरं कृष्णं वन्दे जगद्गुरुं कृष्णं वन्दे जगद्गुरुम् तं वन्दे मन्थपाशधरं दिव्यार्थकाकृतिं ಶಿಖಾಬಂಧತ್ರಯೋಪೇತಂ ಭೈಷ್ಮೀವತ್ವಕರಾರ್ಜಿತಂ. ತುಳುತ ಜನಗಳಿಗೆ ಅನುಕೂಲ ಆವಡು ಪಂಡದು ಭಗವದ್ಗೀತೆ ಪ್ರವಚನನು ತುಳು ಭಾಷೆ ಮಲ್ಪಾವುದುಳ್ಳೇರು ಕೃಷ್ಣದೇವರನ ಉಪದೇಶ ಭಗವದ್ಗೀತೆ ಪಂಡದಾಂಡ ಬದುಕಡು ನಮ್ಮ ವಾನವನಿ ಉಪ್ಪಡು ವಾನವನಿ ಉಪ್ಪರ ಬಲ್ಲಿ ಪಂಪಿನೇನೆ ಬೆಜ್ಜೆ ಬೆಜ್ಜೆಗೆ ತಿರುಪಾಕ ರೂಪ ಲೆಕ್ಕ ಆ ಕೃಷ್ಣದೇವರೇ ಎಷ್ಟು ಪಾತ್ರ ಉಪದೇಶ ಕೊಡ್ತೇವೆ ಅದ್ರ ಮಾತ್ರ ನಮ್ಮ ತೆರೆಯ ನೋಡು ತೆರೆದು ಅಂಜನ ಆಚರಣೆ ಮಲ್ಕೊಡು ಈಗ ಅನುಕೂಲ ಲೆಕ್ಕ ನಮ್ಮ ದೂರದ ಅಬುದಾಬಿಡ್ ಉಪ್ಪುನ ಸರ್ವೋತ್ತಮ ಶೆಟ್ರು ಇಡೀ ಪ್ರಪಂಚಡೆ ಏರು ಆ ಮೂಲೆಲ್ಲ ಕೂಡೊಂದು ತುಳುಭಾಷೆ ತೆರೀತನಾಗಳು ಒಂದೇನೆ ತೆರೆಯ ನೋಡಿ ಈಗ ಬೋಡಾಯಿನ ವ್ಯವಸ್ಥೆನೆ ಮಲ್ತಿನ ವಿಚಾರ ಕೇಟದು ತುಂಬಾ ಸಂತೋಷ ಅಂಡ್ ಈ ಕಾರ್ಯಕ್ರಮ ಪೊರ್ಲನ ನಡಪಡೆ ಕೃಷ್ಣದೇವರನ ಉಪದೇಶ ಮಾತ ಭಕ್ತರಿಗಿಲ್ಲ ಸಾಧಕರಿಗಿಲ್ಲ ತಿಕ್ಕಡೆ ಕೃಷ್ಣದೇವರ ಅನುಗ್ರಹ ತಿಕ್ಕಡೆ ಬದುಕಡೆ ಯಶಸ್ಸು ತಿಕ್ಕಡೆ ಯತ್ರ ಯೋಗೇಶ್ವರ ಕೃಷ್ಣ ಯತ್ರ ಪಾರ್ಥೋ ಧನುರ್ಧರ ತತ್ರ ಶ್ರೀ ವಿಜಯ ಭೂತಿ ಧ್ರುವಾನೀತ ಮಧುರ್ಮಮ ಪಂಡದು ಆ ಭಗವದ್ಗೀತೆ ಗೀಕಡೆ ಬಂದಿ ಲೆಕ್ಕ ಮಾತೆನ ಜೀವನಲ್ಲ ಬದುಕಿಲ್ಲ ಎಟ್ಟ ಯಶಸ್ಸು ತಿಕ್ಕಡೆ ದೇವರ ಅನುಗ್ರಹ ತಿಕ್ಕಡೆ ಬಂದದು ದೇವರ ಪ್ರಾರ್ಥನೆ ತಂದುಳ್ಳ ಮಾತರಿಗಳ कृष्णं वन्दे